इंक ಹೊಸ ಟೆಕ್ನಿಕಲ್ ಕಾಲೇಜ್ ನೆಕ್ಸ್ಟ್ ಏನಾಯ್ತೆ ನೀವು ಕಾಫಿ ತಪೋಟ ಮಾಡೋದಾ ಅದು ಏನಾದ್ ಪತ್ತದೊಂದು ಕಾಡೆ ಕಾಡೆ ನಾನು ಮೇಲ ತುಲಗಿ ಮೇನ ಮೇಲ ಕಟ್ಟು ನಿಮಗೆ ಮೇಲ ತುಲಿ ಮೇನ ದಾನಿ ಗಂಟೆ ಅಂಡ್ ಒರಂಬರೆ ಒಂದು ರಾತ್ರಿ ಒಣ ಸಾತಚ್ಚಿ ಬಂಗೋಗು ಪೋದು ರಂದು ಸೊಲ್ಮೇಲು ಮಾತಿರಿಗ್ಲ ಗುಡ್ ಮಾರ್ನಿಂಗ್ ಆಲ್ ಎಂಚೊಲ್ಲರ್ನೆ ಗುಲ್ಪುರ ಪೂರಗುಲ್ ಸೌಖ್ಯ ಖುಷಿ ಉಲ್ಲಾರ ಪಂದು ಎನ್ನುವೆ ಮತ್ತೆ ಕಾಣದ ಪುರ್ತಾಂಡು ಬಡವಲ ಅವನುಂಡು ತೂಕ ನೀನ ಮಲ್ಪೆ ಪಂದು ಇದೇ ಎಂಚುಂಡು ತೂಕ ನಜಾರ ಒಂದು ಪೂರ ಪುಗ್ಗೆ ಆ್ಯಕ್ಚುಲಿ ನಿಗುಲು ಎನ್ನರು ಮೈಂದು ಬಂದು ಒಂದು ಮೈಂದು ಅದೊಂದು ಪುಗ್ಗೆ ತೋಜುಂಡು ಹಿಂಗೆ ಕಂಚೆ ಎನ್ನುಂಡು ಬೆನ್ ಚಲಿ ತಪ್ಪೋಂಡುದೆ ನಾನೇನಿದ್ದ ಅತ್ತೆ ಮೂರು ಜೈದೇರು ಮೇರು ಎಂಕುಲಿತ್ತೆ ಹಾಲಿಡೇ ಜಪ್ಪ ನಮ್ಮ ಮೂಲಲ್ಲೇ ಖಜಾನ ಉಂಡತ್ತೆ ಈಸಿ ಒಳ್ಳೆ ಈ ಬೆಚ್ಚ ಗಿತ್ತೆ ಮುಡ್ಪನೆ ತಿರ್ತಾನೆ ಎಲ್ಲ ಹಾಸಿಗೆ ಪಾಡ್ದು ಇದು ಲಕ್ಕು ಜರ ಇದು ಬೇರೆ ಲಕ್ಕಲೆ ಟೈಮ್ ಆಗಿ ನಾನಿತ್ತೆ ಪಿಯರ್ಗೆ ಪೊರೆ ಒಂದಿಲ್ಲ ನನಗೆ ತೊಟ್ಟೆ ದೀಪ ಐ ಫಿಫ್ತ್ ஒரு 200 ಬಿಲ್ಡಿಂಗ್ ಕಾಪುನಾಯ್ ಅದು ಮೆಂಕುಲು ಅವು ಒಂದೇತ ಕ್ಯಾಂದ ಪೇರ್ ಕನ್ಪೊಂದಿತ್ತ ಬಟ್ ಬಕ್ಕ ಇಂಗ್ಲೆ ಫೀಲ್ ಆಂಡ್ ಅವುಲು ಏನನ ಗೋಲ್ಮಾಲ್ ಮಲ್ಪೇರು ಪಂದದ ನಂಗೆ ಪೇರ್ ಪೂರ ನೀರು ಇತ್ತ ಹಂಚೆ ಅದು ಬಕ್ಕ ಇಂಗ್ಲು ಡಿಸೈಡ್ ಮಲ್ತಾ ಪ್ಯಾಕೆಟ್ದನೆ ಕನಕ ರಗಲೆ ಹೆಜ್ಜೆ ಒಂದು ಸೇಫ್ಲ ಉಂಡು ಒಕ್ಕ ಫ್ರಿಡ್ಜ್ ಸ್ಟೋರ್ ಮಲ್ದಿ ಒಂಜಿ 2-3 ದಿನ ತ ಬರ್ಕೊಂಡು ಡೇಟ್ಸ್ ಕೂಡ ಬರೆದಿಪ್ಪು ಇರುತ್ತೆ ಸುರುಟು ದೆಕ್ಕಗ ನಮ್ಮ ಮಸಾಲಾ ಬಜ್ಜಿ ಸ್ವೀಟ್ ಆ್ಯಂಡ್ ಸ್ಪೈಸಿ ಕಾಂದ ಬರ್ತಾನ ಇಜ್ಜಿ ಅವು ಕಾರಣ ಟೇಸ್ಟ್ ಲಾಯ್ಕ್ ಆಗ್ತದೆ ಮೇರೆಗ್ ಆನಿಯನ್ ಇಷ್ಟ ಇಜ್ಜಿ ಅಂಚದ ಆನಿಯನ್ ಸ್ಕಿಪ್ ಮಾಡಿದೆ ಜನ ಅವು ನೀರುಳ್ಳಿದೊಂದು ಪರಿಮಳನೇ ಬರ್ತಾರೆ ಗೊತ್ತಿಲ್ಲ ಲಾಯ್ಕ್ ಬರ್ತದೆ ತಿನ್ಪೇದಾಕಲೆ ಬರ ಹಿಡ್ದಿಲ್ಲ ನೀರುಳ್ಳಿ ಗೆಂಡದ ಅಡ್ಡ ಕೂಡ ಮಲ್ಪುನಾಗ ಭಾಳ ಅದು ಶೋಕ ಅಂಚೊಂದೆ ಟವು ಇಜ್ಜ ಒಂಚೂರು ಮಿಸ್ಸಿಂಗ್ ಉಂಟು ಟೇಸ್ಟ್ ಬೇರೆ ವೆಚ್ಚ ಅನ್ಕೊಳ್ಳು ಇದೆ ಕಾಫಿ ಅದು ಕಾಫಿ ಅದೇ ಕಾಫಿ ಬರೋದಿಲ್ಲ ಬರೀ ಚಾಯ್ ಇನ್ನು ಚಾ ಇನ್ನೇನ ಫ್ರೆಂಡ್ ಅಂತ ಗಿಫ್ಟ್ ಮಾಡಿದೆ ನಾ ಇರ್ಬೇಕು ಇತ್ತೆ ಉಂದೆ ಕಪ್ಪ ಪ್ರತಾಪ್ ತೂ ಒಂದುಲ್ಲಡ ಕೊಡೊಂದು ಸರ್ತಿ ಥ್ಯಾಂಕ್ ಯು ಮಸ್ತ್ ಯೂಸ್ ಆಗ ಕಪ್ ರೆಡ್ ಆ್ಯನಿವರ್ಸರಿ ಗಿಫ್ಟ್ ಕೊಡ್ತೀನಿ ಹೇಳ್ತೆ ಬೆಚ್ಚ ಒಂದಿಜ್ಜಿ ಹೇಳ್ತೆ ನಾವು ನಾಲ್ ಮಲ್ದಿರ ಅಂದಿರಲ್ಲ ಒಂಥರ ಪೇರು ವೆಚ್ಚ ಮಾಡಿ 1 ಲೀಟರ್ ಪೇರು ಇದು ಈಚ್ ಕಾಫಿದ ಪುಡಿ ಯಾವ ಚೂರಿ ಯಾವ ಚಮಚ ಕಾಫಿ ಐ ಪಾಡ ಚಚ್ಚ ಸಕ್ಕರೆ ಪಾಡು ಫಸ್ಟ್ ಇದು ಈಚಿ ಐದು ಟೆಕ್ನಿಕ್ ಒಂದು ಮೂಡು ಪನ್ಪೆನಿಕ ನಯಂ ಕಲ್ಪ ಒಂಚೂರು ಸಕ್ಕರೆ ಪಾಡು ಇಂಕ್ ಹೊಸ ಟೆಕ್ನಿಕಲ್ ಕಾಲೇಜ್ ನೆಕ್ಸ್ಟ್ ಏನಾಯ್ತೆ ನೀವು ಕಾಫಿ ತಪೋಟ ಮಾಡೋದಾ ಇದು ನೆಕ್ಸ್ಟ್ ಮಗ್ಗ ತೆಕ್ಕೋರು ನೀವು ಐತೊಳಿ ನೀರು ಉಪ್ಪುಂಡು ಕಾಫಿ ಪಾಡಿ ಅದ ಪೌಡರ್ ಡೈರೆಕ್ಟ್ಲಿ ಅವು ಅಂಟು ಸಕ್ಕರೆ ಪಾಡು ಇದು ಅಂಟುಂಡಲ್ಲ ಬೆಚ್ಚ ಸಕ್ಕರೆ ಪೇರ್ ಪಾಡು ಆಪು ಜಾಬು ಅಡಿಟು ಜೂನ್ ಇತ್ತೆ ಇಂಚ ಅಂತ ನಾನು ಎಂತ ಮಿತ್ ಪಾಡು ಏರಳ ಒಂಜಿ ಅವ್ರು ಲೇಯರ್ ಹಾಕೊಂಡು ಕ್ರಿಯೇಟ್ ಹಾಕೊಂಡು ಇಂಚಿನಲ್ಲ ಒಂದೆಟ್ಟು ಉದಾಲ ಇಜ್ಜು ಮೇನೆತ 2 ರೂಪಾಯಿ ತೋಡಿ ಅವು ನನಗೆ 2 ರೂಪಾಯಿ ಪ್ಯಾಕೆಟ್ ಯೂಸ್ ದಿನ ಪಾಡ್ತೀನಿ ಎಂಚದ ಹಾಕ್ತೀನಿ ಕುಡಕ್ ಪಾಡ್ತಾ ಬಸ್ ಓ ಸಾರಿ ಕಾಫಿ ಪೌಡರ್ ಇಜ್ಜಿ ಉಂಟದ ಮುಗಿ ಚಲೆ ಚೂ ಅಪ್ಪನ ಅರ್ಧ ಗ್ಲಾಸ್ ಇದೇ ಗಂಚಂಡ ಇದೇ ಪಂತಿನಿ ಅರ್ಧ ಗ್ಲಾಸ್ ಈತೆ ಚೂರು ಒಂದು ಅರ್ಧ ಗ್ಲಾಸ್ ಬಾರಿ ಶೆಕೆ ಉಂಟು ಲೈಕ್ ಅಮ್ಮನ ಲೈಕ್ ಬರೋಣ ಅಂತ ಬಜ್ಜಿಲ್ದ ಮಸಾಲ ಬಜ್ಜಿ ಹೋಟೆಲ್ ಬರ್ತೀನಿ ಹೋಟೆಲ್ ತಿನಿ ಕ್ವಾಲಿಟಿ ಎಂಗಲ್ಲ ಹೋಟೆಲ್ ಬಂದು ಪೋಪಾಲ್ ಎಂಗಲ್ನಾಗ ಎಂಗುಲ್ ತಿಂಡೆ ಹೋಗಿನಾರಪ್ಪ ಎಂಗಲ್ ಹೋಟೆಲ್ ಹತ್ತು ಅವ್ಲು ಫೋನಾಗ ಅಲ್ಲಿ ತಿಕ್ಕೊಂಡು ಕಾಣೆ ಬನ್ಸ್ ಗೋಲಿ ಬಜೆ ಬನ್ಸ್ ಗೋಲಿ ಬಜೆ ಬಕ್ಕ ಒಂದು ಬಜೀಲು ಪಕ್ಕ ಪದಂಗಿ ಬಜೀಲು ಪಕ್ಕ ಮೆದು ವಡ ದೈ ವಡ ಇಲ್ಲಡೆ ಪೂಜೆ ಅವಳು ತಿನ್ಬೇಕು ಅವ್ಳು ಗಟ್ಟಿ ತಿನ್ಬೇಕು ಅವ್ಳು ದಿನ ಬಂದು ಅವಳು ಎಂಗಲ್ಲ ನಾಷ್ಟ ಕಾಫಿ ಬರೀತಾರ ನೀರು ಕಬ್ಬು ಒಳಗೆ ಜೋಕುಲೆಲ್ಲ ರುಂದೆ ಪೋಯಿ ಎನ್ನ ಕಾಫಿ ಅಂದು
ಮೊಲ್ಲ ಚಾ ಐತಿ ನಾನು ಪುರ ಮಸಾಲ ಬಿಸಾಲ ಮಾಡೋದು ನಾಳೆ ಚಾ ಪಣ್ಣು ಆಯ್ತು ಫ್ರೆಶ್ ಉಂಟು ಏನು ಮದ್ದಡರ ಚಾ ಬಿಡ್ದಿತ್ತೆ ಕಂಪ್ಲೀಟ್ ತಗೊಂಡು ಎತ್ತಿಸಿ ಒಂಜಿ ದಿನ ಪರ್ಜಡ ಮಂಡೆ ಬೇನೆ ಆಗುತ್ತೆ ಮತ್ತೆ ಯಾವ ಏನು ಜನ ಬೇಕು ಬುದ್ಧೆ ಬಿಡು ಚಾತ ಬೇರೆನೇ ಬಡ್ಸಿ ಏರ್ಕೊಂಡೆಲ್ಲ ಇಷ್ಟಲ್ಲ ಇತ್ತಲ್ಲ ಕಂಟ್ರೋಲ್ ಆಯ್ಸ್ಬೇಕು ನಮ್ಮ ಇಷ್ಟತ್ತಿನಿಂದ ಬಿಡ್ತು ಮತ್ತೆ ಯಾಪಲ್ ಬಿಡ್ತಲ್ಲ ಇಲ್ಲಿ ಹೂ ಇಷ್ಟೊಂದು ಯಾಪಲ್ ಬಿಡೋಸಿ ಬಿಡ್ದು ಕೊರಡ್ಸಿ ಅದನ್ನ ವ್ಯೂವರ್ಸ್ನಾಗಲೇ ಗೊತ್ತು ನಾನು ಇಂಚೆ ಮಾಡ್ಕೊಂಡು ಮೊಗಲೇ ತೋಜಲು ಅದೇ ಇಂಚೆ ಮಾಡ್ತಾ ಬರ್ತೆ ಶುಂಠಿ ಕೂಡ ಕಮ್ಮಿ ಕೊಡೋದು ಅಂತಿದ್ದೆ ನಿಲ್ಲೆ ಶಾತ ಪರಿಮಳ ಬರ್ತಾನೆ ಸಮಾಡು ಅದೇ ಪ್ರತಿ ಸರ್ತಿ ಸಮ ಹಾಕೋದು ಒಂಜೆಟ್ಟು ತಿನ್ಕನ ಅನ್ನತ್ತೆ ಅದು ಏನಾದ್ರು ಪತ್ತದೊಂದೊಂದಿನಿ ಕಾಡೆ ಯಾಮೂಲ್ ಚಾ ಪತ್ತ ಇದೆ ಅವ್ರಿಗೆ ಗೊತ್ತೊಂದಿಲ್ಲ ಎರಡು ಚಮ್ಮಚ್ ಪತ್ತ ಚಾ ಪದ ಇದ್ದೇನೆ ಏನನ್ನ ಬೈದದು ಮೇಟ್ ಅವಿತ ಬುಡ್ಪೋಡು ಇರ ಕೈ ಕೊರ್ಲಿಗೆ ಬೆಚ್ಚ ಚಾತಲೆ ಬಿರಲ್ ಮುರ್ಕಾವೆ ಪೂರ ಬುಡ್ಪೋಡು ಅದೇ ಬೆಚ್ಚ ಚಾದಲ್ಲೇ ಬಿರಲು ಮುರ್ಕಾನಾಗ ಪತ್ತು ದಿನ ಪೂರ ಬುಡ್ಪೋಡು ಕೈ ಪಾಡಿಗೆ ಚಾತಲೆ ಬಿರಲ್ ಪಾಡಿ ಚಾತಲೆ ಬಿರಲ್ ಪಾಡಿ ತೂಕ ಸರಿ ಇಲ್ಲ ನಾನು ಏನ್ ಚಾತಾನು ಬೊಳ್ಳಿಲ್ಲ ಪಾಡ್ದೆ ಚೂರಲ್ಲ ಕಮ್ಮಿ ಉಂಡ ಉಪ್ಪು ಸಕ್ಕರೆ ಸಕ್ಕರೆ ಆಯ್ತು ಬೆಲ್ಲ ಪಾಡ್ತೇನೆ ಹಾಂ ಗಂಟೆ ಪತ್ತಾಂಡ ದಾನಿ ಪಿದಡ್ ಇಚ್ಚೇನಿ ನಿನ್ನ ವಿಡಿಯೋ ಪಾಡ್ನು ನಿನ್ನ ಏನೈತೆ ನಾಯಿನ ಉಪ್ಪುಲ್ಲ ಪಾಡ್ರೆ ಇಚ್ಚೆ ರೆಡಿ ಇರ್ಬೇಕು ಮತ್ತೆ ಜಸ್ಟ್ ಪೂರ ರೆಡಿ ಅಂತ ನಾನು ಪೂರ ರೆಡಿ ಮಾಡ್ತದ್ದು ಇದು ಬೈದೆ ಅರೆ ಕಾತೊಂದು ಯಾರು ಲಕ್ಕುಂದು ಹೆಜ್ಜೆರು ಕೂಡ ಮಲ್ಪಲೆ ಬುಲೆಟ್ ಅವನು ಅದಕ್ಕೆ ಮೋನ್ ಅಲ್ಪಲೆಗೆ ಕೂಡ ವ್ಯೂವರ್ಸ್ ರಿಕ್ವೆಸ್ಟ್ ಕೂಡ ಒಂಚ ಮೋನ್ ಅಲ್ಪಲೆ ದೇ ಓಕೆ ಇನಿ ಇತ್ತೆ ಏನು ಪೂರ ಕೆಲಸ ಕೊರಿಯಾ ನೀರೆ ಕ್ಯಾಮೆರಾದ ಪೂರ ವಿಡಿಯೋಸ್ ಪಾಡಿಯಾ ಹಾ ಮೊಬೈಲ್ ಇತ್ತು ವಿಡಿಯೋಸ್ ಪಾಡಿಯಾ ಅವನ್ ಕೂಡ ಮೊಬೈಲ್ ದ ಸೆಂಡಲ್ ತಗೊಂಡ ಓ ಮೊಬೈಲ್ ದ ವಿಡಿಯೋ ಪಾಡಿಯಾರ ಮೊಬೈಲ್ ಅನ್ನ ಕೈ ಇಟ್ಟು ಕಡದಿಂಚಿ ಸುಳ್ಳೆ ಪಾತೆ ಮೊಬೈಲ್ ಇತ್ತು ಕೋಡೆ ಪೂರ ಪಾಡಿತ್ತು ಮಲ್ಲೆ ಜಾತ್ರೆ ಮಲ್ಪೊಲಿದೆ ಕೆಲವು ಬಡಿ ದಿನಗಳು ಏತೆ ಡಿಮಾಂಡ್ಸ್ ಜಿಪೇರ್ ಈರ ಬಡಿ ದಿತ್ತಕ್ಕೆ ಇನ್ನೇನು ಡಿಮಾಂಡ್ ದಿಯೋಳು ಹೆಲ್ಪ್ ಮಲ್ಪಾರೆ ಆತಿಗೆ ಉಶ್ ಪನ್ಪೇರ್ ಮೇರು ಅದೇ ಉಶ್ ಪನ್ಪೇರ್ ಆತಿಗೆ ಉಷಪ್ಪ ಪನ್ಪೇರ್ ಅದೇ ಹುಷ್ ಅಂಚ ಪನ್ಪೇರತ್ತ ಶ್ವಾಸ ಹೊಡ್ಪೇರತ್ತ ಅಂಚ ಮಲ್ಪಲಿಗೆ ಅಂಚತ್ತವ ಇಂಚ ಬಂಜಿಡ್ದು ಬರೋದು ಹುಷ್ ದಮ್ ಕಟ್ಟದು ಬಂದೆಲ್ ಕಾಣು ಆಯ್ತೆ ಪೋಯ್ ಪಿದಡ್ಗನಮ್ಮ ಬಾಲ್ಯ ಪೂರ ವೆಯ್ಟ್ ಮಾಡ್ಲಿಪ್ಪ ಈಕಲ್ಲ ಟೈಮ್ ಆಣ ಒಣಸದ ಟೈಮ್ ಒಣಸ್ಕೊಂಡ ಈಕಲು ಮಾತ್ರ ಉಂಪಿನ್ ಒಂದೊಂದು ಕಾರಣ ಅದಿಕ್ಕು ಎಂಗುಲು ಏನೊಂದಿತ್ತ ದಾಯಿ ತಿನ್ಪುಜಿ ಅಂದು ಟೈಮಿಂಗ್ ಚೇಂಜ್ ಆವನೊಂದು ರಾತ್ರಿಗೆ ಈಕಲು 1 ಗಂಟೆ ಒಣಸ್ಕೊಡೊಂದಿತ್ತಿ ನಗುಲು ಮತ್ತೆ 16 10 ಅಂಚ ಟೈಮ್ ಅವನು ಅಪ್ಪ ನಮ್ಮ ಎರೆಗೆಲ್ಲ ಲೇಟ್ ಅವನು ಬರ್ನಾಗ ಇನಿ ಕೊಡೆ ಕ್ಲೋಸಿಂಗ್ ಅತಿ ಬ್ಯಾಂಕ್ ಕೆಲಸ ಉಂಡಿಗೆ ಬೊಕ್ಕ ಕಾಂಡಲತ್ತೆ 9 o'clock ಹಿಂಗೆ ಕೊಡೋಂತಿನ ಇತ್ತೆ 10 ಗಂಟೆ ಅಪ್ಪ ಕೊಡೆ ತಿಂತೀವಿ ಬಾಲ್ಯಲೆ ಗಂಡ ಟೈಮ್ ಕೊಡೋಣ ಅಪ್ಪನತೆ ಅದೇ ಅಂಚಲ ಆದಿಪ್ಪರೆ ಸಾಧ್ಯ ಉಂಡು ಈಗಲೇ ನಮ್ಮ ಟೈಮಿಂಗ್ ಚೇಂಜ್ ಮಲ್ತಾತೆ ಅವು ಪೋಯ್ತೆ ನಮ್ಮ ಲೈಲೈಟ್ ಮಲ್ತೊಂದುಲ್ಲ ಪಾಪ ಈಕಲು ಕಾತೊಂದಿಪ್ಪ ಆಮೇಲೆ ಎಕಡೆ ನಿಂಚೆ ಪನೊಂದುಲ್ಲೇರು ನಾನು ಇನ್ನೂ ಕೆಲಸ ಮಲ್ತೊಂದುಲ್ಲೆ ಓ ಮೊಬೈಲ್ ಹಿಡಿತಿನ ವೀಡಿಯೋಸ್ ಪೂರ ಲ್ಯಾಪ್ಟಾಪ್ ಪಾಡೋಮಲ್ಲೆ ಕ್ಯಾಮರಾ ಹಿಡಿತಿನ ವೀಡಿಯೋಸ್ ಲ್ಯಾಪ್ಟಾಪ್ ಪಾಡೋಮಲ್ಲ ಯಾನೆಲ್ಲ ಸತ್ಯ ಅಂದ ಎನ್ನಿನಿ ಈಗಲೆಲ್ಲ ಹೊರ ಎನ್ನು ಏತ್ತು ಕೆಲಸ ಅಂತಂದುಲ್ಲೇರು ಬೊಡೆದಿಗೋಸ್ಕರ ಅಂದ ಎನ್ನು
ದಾದಂತ ಜಪೋಡ ನಿಗ್ಲೆ ರಿಯಾಲಿಟಿ ನಮ್ಮ ಮೂಲನಿ ಕಿನ್ಯ ಬೀಲ ತೋಜೊಂದುಂಡ ಅಲ್ಲ ಒಂದು ಮೇರ್ನ ಕೆಲಸ ದೇ ಒಂದು ಎಂಗಲ್ ಬರ ಕಾಲೇಜ್ ಮಲ್ತೊಂದಿತ್ತಾವೆ ಟ್ರಿಕ್ಸ್ ಪೂರ ಈ ಎಂಕಂದು ಪ್ಲಾನ್ ಕೊಡ್ಸಿ ತೂಪೇಲುಂದೇನು ಪನ್ಪಿನಿ ಮೂಲ ಕೆಲಸ ಅಂತ ಒಂದು ಇಲ್ಲ ಲ್ಯಾಪ್ಟಾಪ್ ಹಿಂಗೆ ಲಕ್ಕರ್ ಇಜ್ಜೈತೆ ಏತು ಮಲ್ಲ ಒಂದಿಯಾ ಸತ್ಯನ್ ಪ್ಯಾನ್ ಪಂಪು ಜಾನ್ ರಮಣ ಶೆಟ್ಟಿ ಸಾಹೇಬ್ ಫುಲ್ ಇತ್ತ ಟಿಪ್ ಟಾಪ್ ಆತೇರು ದೂರಪ್ಪಿದ್ದಾಡ್ ನೀರು ಇದಾಗೇನಿ ಏಪ್ರಿಲ್ 1 ಅದ ರಜೆಜ್ಜ ಕ್ಲೋಸಿಂಗ್ ಪಂದು ಇಲ್ಲ ತಡ ಬರೋದು ಇಲ್ಲಿ ಅಂಟಲ್ಲ ರಜೆ ಬ್ಯಾಂಕ್ದಲ್ಲಿ ಕೆಲಸ ಇಜ್ಜಿನ ಪಂತಾರೆ ಕೋಳಿ ಕೆಲಸ ಇಜ್ಜಿ ಪಂತಾರೆ ಯಾನೇನು ಈಗ ಇಲ್ಲಡೆ ಕಾಣ್ಲಕ್ಕದ ಫೋನ್ ಬರ್ತನ ರೀ ಬಲ ಅರ್ನ ಆಫೀಸದ್ದು ಪೊಲ್ಲಾಣ ಬಾಲೆ ಪೊಲ್ಲು ತೋಜೋಣ ಬಾಲೆಗೆ ದೃಷ್ಟಿ ತಾಗುನೇ ಒಟ್ಟ ಕೊಡಡೆ ಬಾಲೆಗ್ ಅಲ್ಲ ಬಾಲೆ ಪೊಲ್ಲಾಣ ಬಾಲೆ పోయి పిదళ్ళే నాయకులను పోవాడండు పోయి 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 స్లో పీసీ మా స్లో ఉండియా ఇది కెరిగానే 20 minutes 45 minutes ಸ್ಟೋರೇಜ್ ಮಸ್ತ್ ವೇಸ್ಟ್ ಆಗ್ತದೆ ಏನ ಮೂವಿ ಡೀಲ್ ಡಲ್ತಾರೆ ಅದು ಗೊತ್ತು ನನಗೆ ಮೊಬೈಲ್ ಡೌನ್ಲೋಡ್ ಅಲ್ದಿದ್ದ ಮೂವಿ 2 ವರೆಗೆ ಹತ್ರ ಡೀಲ್ ಡಲ್ತಾರೆ ಅಟ್ಲ ಸೋಪೇರಂತ ಒಂಜಿ ಎರಡು ಮೂಜಿ ನಾರಾಯಣಾಜಿ ಒಂಜಿ ಎಡೆ ಬೋಡು ಓ ಗಂಗುಬಾಯಿ ಉಂಡು ಮುಂಡು ಉಂಡು ಫುಟ್ಬಾಲ್ ಉಂಡು ಮೂಜಿ ಬ್ಲ್ಯಾಕ್ ದ ಉಂಡು ಪಕ್ಕ ಇದೆ ಬುಕ್ಕರ್ ಮೇನಿ ಸಾಮಾನು ಉಂಡತ ಅವೇ ಅವೇ ಚಲ ಬಾಬಾ ಬರ್ಪಿನ ಬೇಗ ಪರೇನಿ ಮೂಲ್ ರೆಕಾರ್ಡ್ ಆತನ ವಿಷಯ ನೀರು ಪಡೋದಿಲ್ಲ ಒಂದು ಪೂರ ಕೋಡದ ತಿಂತಜ್ಜಿ ದಕ್ಕಗ ಪಕ್ಕಿ ತಿನ್ಪೋಣ ಪಕ್ಕಿ ಚನೀಲ್ ಪೂರ ನೆಟ ಬರೋದಿಪ್ಪು ನಾವು ತಿನ್ಪೋಣ ಆ್ಯಕ್ಚುಲಿ ನಿಮ್ಗೆ ನಿಂಬೆ ಫುಟ್ಬಾಲ್ ಈ ಫುಟ್ಬಾಲ್ ಹಾಯ್ ನಿಮ್ಮೆ ಗುಂಡು ಗುಂಡು ಬಾಬು పొరలిజ్జని నా ఇల్లు పురా క్యూట్ క్యూట్ ఉందా అయ్యన్న బాబు నగలు చూచి నగలు ఒక్క ఉన్నాయి నీకు పబ్బు ఇంకా ಹೆಂಗೆ ನಾಯಿ ಪುರ ಅದು ಇಷ್ಟ ಅಂದಿತ್ತು ಮಾತ್ರ ನೆಕ್ಲೆನ್ಸ್ ಉನ್ನಾಗ ಕ್ಯೂಟ್ ಏನು ನೋಡಿ ಪುಚ್ಚೆ ಮಾತ್ರ ಹಿಂಗೆ ಮಸ್ತ್ ಇಷ್ಟ ಅಂದಿತ್ತ ಬಾಬುನು బాబు మేళ బాబున మేళ ಪೂರ ಜಪ್ಪುನ ಟೈಮ್ ಆಣಿತ್ತೆ ಲೇಟ್ ಆಣಿ ಅಂಕುಲ್ ಒನಸ್ಕಂತೀನ ಏನು ಪಂದೆ ತೀರೇಗ 9 o'clock 19 ಇತ್ತು ದುಮ್ಮಿ ಪೂರ ಟೈಮ್ಗೆ ನಾನು ಮೇಲ ತುಲಗಿ ಮೇಲ ಕಟ್ಟು ನಿಮಗೆ ಮೇಲ ಕಟ್ಟುವೆ ಮೇಲ ತುಲಿ ಮೇನ దాని ఉష్ ఇంబే ఫుట్బాల్ కలర్ కనండతే ఓనే చోచి నిద్ర పప్పును బాబు నగలేగా ఓని ఓ నిద్ర పప్పును బాబునుకు బాబు నగలి నిద్ర పప్పును చోచినియా చోచిని ఏర్పండలు బాలేనే మనుష్యన బాలదాన్ని ప్రాణులకున్న బాలదాన్ని ಐಕ್ಲೆಗ್ ನಿದ್ರೆಲ್ಲ ಹಾಕೊಂಡು ಬಡವಲ್ಲ ಹಾಕೊಂಡು ಜಪ್ಪುನ ಟೈಮ್ ಆಡ ಒರಿ ದಿನ ಬಜ್ಜಿಲ್ ಪಕ್ಕಿನಗ್ಲೆ ದಕ್ಕಿಯೇನೇಟೆ ಪಕ್ಕಿನಗು ಪುರ ಬರೋಂದಿಲ್ಲ ಮತ್ತೆ ಪುರ ಪಾಡಿಯಾನಿ ಇಲ್ಲ ಬರೋಂದಿಲ್ಲ ಕಿನಿಗಿನಿ ಗುಬ್ಬಚ್ಚಿನಗು ಪುರ ನಿಕ್ಕಲ್ನೊಟ್ಟ ಕೊಂಚ ಟೈಮ್ ಸ್ಪೆಂಡ್ ಮಾಡ್ತಾನ ಮನಸ್ಸಿಡು ಓವೇ ಸ್ಟ್ರೆಸ್ ಆಡು ದಾದಾಂಡಲಂಚು ನೆಗೆಟಿವ್ ಥಿಂಕಿಂಗ್ ಆಡು ಪೂರಾ ಪೋಪೋಣ್ ನೀರಾದು
ಗುಡ್ ಈವ್ನಿಂಗ್ ಮಾತಿರಲಿಲ್ಲ ಆ್ಯಕ್ಚುಲಿ ಇನ್ನಿತ ದಿನ ಈಗಲೇ ಸರಿ ಕಟ್ತೋಜೆ ಪರಾಯಜಿ ಅನ್ನ ಆಫ್ಟರ್ನೂನ್ ರೊಟೀನ್ ಪುರ ಅನ್ನ ಮಲ್ದಿನ ಇಜ್ಜಿದಲ್ಲ ದಾಯಪಂಡ ಏನಕ್ಕೆ ಇನ್ನು ವೀಡಿಯೋ ಅಪ್ಲೋಡ್ ಅಲ್ಲಿ ಬರುತ್ತೆ ನಾವು ಆವೊಂದು ಎತ್ತುಜಿ ಎತ್ತು ಪರಡದು ಕಾಂಡೆ ಕುಲ್ದಿನ ಅಲಿಯಾನ ಅಲ್ಪ ನಾಯಿಗೆ ನುಕ್ಕುಪಾಡಿಯೇ ಬತ್ತೆ ಇನ್ನೊಂದು ವೀಡಿಯೋ ಅಪ್ಲೋಡ್ ಮಾಡ್ಕೊಂಡು ರೆಸಿಪಿ ವ್ಲಾಗ್ ಇತ್ತನು ಆಲ್ರೆಡಿ ನಾನು ಅಪ್ಲೋಡ್ ಮಲ್ದೆ ಅನಿಗುಲ್ ತೂತು ಜಡ್ಡ ಪ್ಲೀಸ್ ತೂಲೆ ಪಾನಿಪುರಿದ ವ್ಲಾಗು तो ಆವೊಂದೆತ್ತಜಿ ಇಂಚಿನ ಪ್ರಾಬ್ಲಮ್ ಅನ್ನೇ ಗೊತ್ತಾವಂದೆತ್ತಜಿ ಅಲ್ಲೇ ತೂಲೆ ಇಂಚಿತ್ತಿನ ಮನುಷ್ಯನಿಗಳೆಲ್ಲ ತೂತಾರೆ ಗಂಟೆ ಅಂಡ್ ಒರಂಬರೆ ಅವಳು ರಾತ್ರಿ ಒಣ ಸಾತಜಿ ಬಂಗೋಗು ಪೋದು ರಂದು ಈತ ಬಂಡೇರು ಈಗ ತೂಲೆ ಅನ್ ಬೆಗತ್ತು ಪೋತೆ ಈಗ ತೊಜಪಾವೆ ಕಿಚನ್ ಪಿಜ್ಜಾ ತಿನ್ರನ್ ಪಂಡೇರು ಮೊರನೆ ಅತ್ತೆ ಪಿಜ್ಜಾ ತಿನ್ಪಾಯಿನಿ ಪ್ಲಾನ್ ಮಲ್ತು ಪಿಜ್ಜಾ ಕೂಡ ಬೋರ್ಡ್ ಬಂಡೇರು ಓಕೆ ಫೈನ್ ಮಲ್ಪೆ दाल प्रॉब्लम इच्छे इंक मुलपुरले कटिंग पूरा मल्त दिते नेटे पूजेंग दिते नेटे पूरा रेडी मल दिते आर गोब्बर बोपेरे डेली आरेगिते गोब्बर बोरनगे बೊಕ್ಕವ ತಿಂತಾರೆ ಏನಪ್ಪ ನೋಡು ಬಕ ತೋಲ್ಡು ಬಲ್ಪ ಗೊತ್ತಾ ಒಟ್ಟು ಅದ ಮಟ ಫರ್ಮೆಂಟೆಡ್ ಮಲ್ಲಾಡ್ ಏನ ಮಲ್ಲಾ ಪಿನ ಉಂದವು ಮಲ್ಲಾರೆ ಕುಕ್ಕರ್ ಟೊಮೆಟೊ ಬಚ್ಚಿ ಬಿಚ್ಚ ಇರ ಬಂಜಿಯ ಮಲ್ಲಾರೆ ಬಂಜಿಲೆ ಕೊಂಡು ಟೊಮೆಟೊ ಬಚ್ಚಿಚ್ಚ ಇರದಾನಿ ನಾನು ಒರ್ತೆ ಮಲ್ತ ತಿನ್ಪೆ ನಾನು ತೂಳೆ ಬೆಗತ್ತು ಗೊತ್ತೆ ಮುಳು ಉಂತುದು ಇರ್ ನಾಟಕನಲ್ಲಿ ತಿಂತ ಚೀಸ್ ಕಂಡ್ರೆ ಪೋಪೆನ್ ಪಂತಿನಾರ್ನ ಪತ್ತನೇಜಿ ಗೊತ್ತುಂಡೆ ಚೀಸ್ ಅಂಗಡಿ ಇರ್ತೀರಿ ಅನೇತ್ ಪೂರ ಸಾಮಾನು ಗೊತ್ತಾಗ್ತದ ಚಮರ ಬೆಲ್ಲ ಮೈದಾ ಹಿಟ್ಟು ಕ್ಯಾರೆಟ್ ವೆಜಿಟೇಬಲ್ಸ್ ಪೂರ ಗೊತ್ತಾಗುತ್ತೆ ಪೂರ ಎಲ್ಲ ಯುಗಾದಿ ಗೊತ್ತಾ ಎಸ್ ಏತ್ 10 ಮಿನಿಟ್ಸ್ ಬತ್ತ ಜನ ಪೋದೆ ಪೂರ ರಪ್ಪ ಅದಕ್ಕೆ ತುಳ್ಳಿ ಇರುತ್ತೆ ಗೊಬ್ಬರ ಹೇಗದ್ರ ಹಾ ಪೋಲೆ ಗೊಬ್ಬರ ಯಾನ್ ಮಲ್ತ ತಿನ್ಪೆ ತಿನ್ನಕ ಗೊಬ್ಬರ ಆಪುಜೆಂಗ ಕ್ಯಾನ ಗೊಬ್ಬರ ಹೇಗದ್ರ ತಿನ್ನಕ ಗೊಬ್ಬರ ಒಂದು ಮಲ್ಲ ಸುಳ್ಳು ಮಹಾ ಮಲ್ಲ ಸುಳ್ಳು ಎಷ್ಟು ಸರ್ತಿ ಒಣಸ್ ಮಲ್ತ ಪೋತಾರೆ ಐತ ರೀಸನ್ ಏನ ಗೊತ್ತಿಲ್ಲ ಏಪಲ ತುಪ್ಪಿನಗಲೇ ಅನ್ಪಿನ ಫ್ಯಾಟ್ ಬಕ ಆಯಿಲಿ ಚೀಸ್ ಇತ್ತು ನಮ್ಮ ಎಂಚ ಎನ್ನುವ ನಮ್ಮ ಏನೆಲ್ಲ ತಿನ್ನೋಲಿ ತಿನ್ಬಕ ಜಿಂಬಲ್ ತಿನ್ನಂಗೆ ಸಮ ಹಾಕೊಂಡು ಅಜ್ಜ ಏಪಲಲ್ಲಿ ಬರಲಿ ಆಯಿಲಿ ಏನೆಲ್ಲ ತಿಂದಾದೆ ಗೊತ್ತೆ ಪಿಜ್ಜಾ ಚೀಸ್ ಪೂರ ಮಾಡುವ ಐಕೊಂಡು ಅವು ತಿಂದಿತ್ತೆ ಏನು ಗೊಬ್ಬರ ಬೇಡ ಅವು ಏನು ಫ್ಯಾಟ್ ಆಯಿಲ್ ಉಪ್ಪುಣತೆ ಅವು ಇನ್ನು ಬ್ಲಡ್ ಮಿಕ್ಸ್ ಹಾಕೊಂಡು ಇನ್ನು ಹಾರ್ಟ್ ಬೀಟ್ ಎಂಚನ ಇಂಕ್ರೀಸ್ ಹಾಕೊಂಡತ್ತೆ ಅವು ಹಾರ್ಟ್ ಇಡ್ಬೋದು ಹಾರ್ಟ್ ಮುಟ್ಟ ಹೋಗ್ಕೊಂಡು ಅವು ಆಯಿಲ್ ಸಬ್ಸ್ಟೆನ್ಸ್ ಉಂಡತೆ ಅವು ನೀರಿಡ ಎಂಚ ಎಣ್ಣೆ ಮಿತ್ತು ಬರ್ಕೊಂಡು ಅಂಚೆ ಬ್ಲಡ್ ಇಡೋ ಆಯಿಲ್ ಅಟ್ಕೊಂಡು ಮಿತ್ತೆ ಫ್ಲೋಟ್ ಹಾಕೊಂಡು ಅವು ಡಿಸಾಲ್ವ್ ಹಾಪುಜಿ ಅಂಚದ ಇನ್ನು ಹಾರ್ಟ್ ಬೀಟ್ ಹೆಚ್ಚಾನಾಗ ಅವು ಬಕ ಬ್ಲಡ್ ಪಂಪ್ ಅಲ್ಲಿ ಪುಜ ಉಂತ ಉಂಡವ್ಲಿ ಐಕೆ ಬ್ಲಾಕೇಜ್ ಬಂದ್ಪಿನ್ ಐಕೆ ತರ ಏಪಲ್ ಅವಾಯ್ಡ್ ಆಗ್ಬಿಟ್ಟು ಏನೆಲ್ಲ ಆಯಿಲ್ ಚೀಸ್ ತಿಂದು ಫ್ಯಾಟ್ ಇದ್ದ ಚೀಸ್ ತಿಂದು ಮಕ್ಕ ಗೊಬ್ಬರ ಹಾಕುದು ಏನು ಎಕ್ಸರ್ಸೈಸ್ ಹಾಕುದು ಯಾಕಂದ್ರೆ ಇದು ಎನ್ನ ಕ್ವಶನ್ ಸಿಂಪಲ್ ಇದು ತಿನ್ಪರ ಅದು ಪೋಪರ ಗೊಬ್ಬರ ಯಾಕೆ ಗೊಬ್ಬರ ಅಪ್ಪ ಇದು ತಿಂದೇರ ಏನು ಗೊಬ್ಬರ ಹಾಕುದು ಅದು ಅದನ್ನಟಿ ಯಾನ್ ನಾನು ಈ ಪರ ಏನು ಅನ್ಕೊಂಡು ಬಡ ಕಟ್ಟು ಕುಲ್ಲೋಡ್ಯಾನ ಓಡಲ್ ಅಂಚಿನ ರಾತ್ರಿ ಮೇರೆ ठीक है मैं पोपುಜ ಗೊಬ್ಬರ ಬಗದ ಹಾಕೊಂಡು ಮಲ್ಲೆಜಿ ಪೋದ್ ಬಲೆ ಮಾತ್ರ ಬೇಗ ಬಲೆ ಎಲ್ಲೆಲ್ಲ ಏತ್ ಕೆಲಸ ಉಂಟು ಯುಗಾದಿದ ಪುರ ಅರ್ಥನೇ ಆಪುಜಿ ಅಮ್ಮ ಈ ಅರ್ಜನಗಲೆ ಪುರ ಚಲ ಅತ್ತಿಯ ಮೇರೆಗ್ ಇತ್ತೆ ಒಣ ಸುಡ್ದು ಜಾಸ್ತಿ ಗೊಬ್ಬುನೇ ಆಂಡತ ನಾನು ಗೊಬ್ಬುಂದಿಲ್ಲ ಯಾರು ತೋಜುಂದಿಲ್ಲ ಬ್ಲೂ ಕಲರ್ ಇನ್ನಿತ ವ್ಲಾಗ್ ನಾನು ಮೂಲೆ ಎಂಡ್ ಮಲ್ತೊಂದುಲ್ಲೆ ಯಾನ್ ಎನ್ನುವೆನಿಗೆ ಮಾತ್ರಲ್ಲ ಎಂಜಾಯ್ ಮಲ್ತಾರ ಬಂದು ಎನ್ನ ಇಡೀ ದಿನದ ಆ್ಯಕ್ಟಿವಿಟಿ ಅಂತೂದು ಅದಲ್ಲಿ ಮಲ್ದು ಜಾನ ಬಟ್ ಡೈಲಿ ಇಂಚೆ ಎಲ್ಲ ಸೇಮ್ ಉಪ್ಪುಜಿ ತೂಕ ಎಲ್ಲೆಲ್ಲ ಏನು ಬರೋಂದುಲ್ಲೆ ಎಲ್ಲ ಯುಗಾದಿ ಪರ್ಬ ಬೇಗ ಲಕ್ಕರೆಂಡು ಮಸ್ತ್ ಕೆಲಸ ಉಂಡು ಅಟಿಲುಂಡು ಪೂಜೆ ಮಲ್ಪರೆಂಡು ಇಲ್ಲಾಡ್ಪುರ ಸೊ ತಿಕ್ಕಗ ಕೂಡ ಎಲ್ಲೆ ಅತ್ತೆ ಓಕೆ ಅನ್ಶಂಡ ಬಾಯ್ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ ಮಾತಿರ್ಲ